ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಎನ್ನಪದರ ಸುಧಾಕರ್ ಪೂಜಾರಿ ಕುಳಿತು ಒಂದುಲಾರು ತುಳುನಾಡು ಅಡುಗೆ ಚಾನಲ್. ಇನಿ ನಮ್ಮನ ಚಾನಲ್ಡು ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ಪುಗ ವೆಂಚಿನಂದು ಪನ್ನಗ ಕಲ್ಲೂರು ಮೀನದ ಗಶಿ ಅವೇನು ಎಂಚ ಮಲ್ಪನು ದಾದ ಕತ್ತೆಂದು ಪನ್ಪುನ ಇನ್ನು ಇವುಗಳು ಮುಲ್ ತೊಜಪವ ಆಯ್ಕೆ ಎಂಚಿನ ಸ್ಪೈಸಸ್ ಪೂರ ಆ್ಯಡ್ ಮಲ್ಪೋಡು ಪನ್ಪುನ ತೊಜಪವ ತುಲೆ 2 ಚಮಚೆ ಕೊತ್ತಂಬರಿ, 1 ಚಮಚೆ ಕಾಳುಮೆಣಸು, 1/4 ಚಮಚೆ ಮೆಂತೆ, 1/4 ಚಮಚೆ ಓಮ, 1 ಚಮಚೆ ಸಾಸಿವೆ ಅಂಚನೆ ಮೂಲು ಕಡೆವರೆಗೆ ಅರ್ಧ ಗಡಿ ನೀರುಳ್ಳಿ ಬೊಕ್ಕ ಒಂಜಿ ಅರ್ಧ ಗಡಿ ತಾರಾಯಿ ಒಂತೆ ಮಂಜಳದ ಪೊಡಿ ಒಂತೆ ಪುಳಿ 5 ಬೊಕ್ಕ ಮೂಲೊಂಜಿ 10 ಎಸಳು ಬೆಳ್ಳುಳ್ಳಿ ಓಕೆ ಬೊಕ್ಕ ಅಂಚನೆ ಒಂಜಿ 16 ಗಟ್ಟದ ಮುಂಚಿ ಉಂಟು ಲಾಯ್ಕದ ಮೂಲು ಎಡಮ ಕಲ್ಲೂರು ಮೀನು ಲಾಯ್ಕ್ ಕ್ಲೀನ್ ಮಾಡ್ತದೆ ಇದ್ದಿತ್ತು ಅಂಚನೆ ಮೂಲು ಅರೆಪುಗು ನೀರುಳ್ಳಿ ಇತ್ತು ಒಂಜಿ ಗಡಿ ನೀರುಳ್ಳಿ ಉನೇನು ಪೂರ ಎಂಚ ಮಲ್ಪುನು ದಾದ ಬರ್ತದ್ದು ಹೆಂಗೆ ಕುಳಿತ ಸ್ಟೆಪ್ ಬೈ ಸ್ಟೆಪ್ ಅನ್ಪ ನಿಗೊಲ್ ತೂಲೆ ನಮೈತೆ ಒಂಜಿ ಬಾಣಲೆಗೆ ತಂದು ಫಸ್ಟ್ಗೆ ಮುಂಚಿನೊಂಚಿ ಪೊದುಪುಗ ಐಕೊಂಚೂರು ಎಣ್ಣೆ ಆ್ಯಡ್ ಮಾಡ್ತದೆ ಪೊತ್ಪುಗ ದಯಪಂಡ ಎಣ್ಣೆ ಆ್ಯಡ್ ಮಾಡ್ತದ ಲಾಯ್ಕ್ ಬೇಗ ಪೊತ್ಪುಂಡವು ಲಾಯ್ಕ್ ಫ್ರೈ ಆಗಿ ಬೊಕ್ಕ ಬಾಕಿದ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ಪರೆ ಉಂಟೈಕ್ ಇತ್ತ ಒಂದೊಂಚೂರು ಕಾಯಾಡು ಸ್ಟೆಪ್ ಬೈ ಸ್ಟೆಪ್ ಪ್ರೊಸೆಸ್ ತೊಗೊಂಡು ಪೋಲೆ ದಯಪಂಡ ಒಂಜಿ ಚೂರು ನಿಕ್ಕು ಸ್ಕಿಪ್ ಮಲ್ತಾಡ ನಿಕ್ಲಿಗೆ ವೀಡಿಯೋದ ಒಂದು ಗೊತ್ತಾಪುಜಿ ಎಂಚ ಮಲ್ಪೊಂದು ಒಂಜಿ ಮಿಸ್ ಆದ ಪೋಪುಡು ಒಲಾಂಡ ಐಕ್ ಫುಲ್ಲು ವೀಡಿಯೋನ್ ತೂಲೆ ಎಣ್ಣೆ ಪಂಡ ಒಂಜಿ ಚೂರು ಲಾಯ್ಕ್ ಕಾಯಿ ಉಂಡು ಮೂಲು ಇಜಿಂಡ ಪಕ್ಕ ಮುಂಚಿ ಕಾಯಿ ಉಜಿ ಎಸ್ ಒಂಜಿ ಮಿಕ್ಸಿ ಜಾರ್ಗೆ ತೊನ್ಗ ಐಕಿತ್ತೆ ನಮ್ಮ ಕಾಯಿಜಿನ ಮುಂಚಿನ ಪಾಡ್ಗ ನಾನು ಅಂಚನೆ ಬಾಕಿದ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಫ್ರೈ ಮಲ್ಪುಗ ಲಾಯ್ಕ್ ಒಂಚು ಚೂರು ಕಾಯ್ದು ಕಲರ್ ಒಂಚೂರು ಡಿಫ್ರೆಂಟ್ ಆವಡಾಯ್ತಾ ಐದು ಬೊಕ್ಕ ನಮ್ಮ ಪೂರ ನೆಕ್ ಆ್ಯಡ್ ಮಲ್ಪುಗ ಕಡೆವರೆ ನೆಕ್ ಜೀರಿಗೆ ಪಾಡ್ರಿಜ್ಜಿ ಬೊಕ್ಕ ಈ ಮೀನಿಡು ಕ್ಯಾಲೋರಿ ಮಸ್ತ್ ಕಮ್ಮಿ ಅಂಚಾದು ಉಂದಕ್ಕೆ ರಪ್ಪ ಬೇಯ್ಪುಣು ಉಂಡು ಇತ್ತ ಕೊತ್ತಂಬರಿ ಕಾಯಿ ಒಂದು ಬತ್ತಂಡು ಒಂಚೂರು ಕಾಯೊಂದು ಬಂದಾಗ ನೆಕ್ ಮಿಕ್ಸಿ ಜಾರಿಗೆ ಆ್ಯಡ್ ಮಾಡ್ಬೇಕು ಅವೇನು ಮೂಲ್ತು ಒಂದುಲ್ಲಾರ ನಿಕ್ಕಲು ಪೂರ ಎಲ್ಲ ಆ್ಯಡ್ ಮಲ್ತಾ ನಾನು ನೆಕ್ ತಾರಾಯಿ ಪುಳಿ ಬೊಕ್ಕ ನೀರುಳ್ಳಿ ಉನೇನು ಪೂರ ಆ್ಯಡ್ ಮಾಡ್ಬೇಕು ಅರ್ಧ ಗಡಿ ತಾರಾಯಿ ಎಡಮ 10 ಎಸಳು ಬೆಳ್ಳುಳ್ಳಿ ಒಂತೆ ಮಂಜಳದ ಪೊಡಿ ಬೊಕ್ಕ ಅರ್ಧ ಗಡಿ ತಾರಾಯಿ ನೆಕ್ಕೊಂತೆ ತಾರಾಯಿ ಜಾಸ್ತಿ ಕಲ್ಲೂರಿಗೆ ಪಲ ಪುಳಿ ಕಡಿಮೆ ಬೂತಾಯಿ ಮೀನಿಗೆ ಪುಳಿ ಜಾಸ್ತಿ ಒಂಚೂರು ನೀರು ಪಾಡ್ದು ಸಣ್ಣ ಪೇಸ್ಟ್ ಮಲ್ಪಗ ಎಸ್ ಫ್ರೆಂಡ್ಸ್ ಗೆತೊಂದಿನ ಮಸಾಲೆಡು ನೀರುಳ್ಳಿ ಒಂಜೇನು ಬುಡ್ದು ಬಾಕಿದೇನು ಪೂರ ಪೊರ್ಲುಡು ಕಡೆದ್ದ ಇಂಕುಲು ಮೂಲು ಅವೇ ರೀತಿ ಒಂಜಿ ಖಾಲಿ ಬಿಸಲಿಗೆ ಪಾಡ್ದು ಆ ಜಾರಿಗೆ ಒಂದು ನೀರು ಪಾಡ್ದು ಆ ನೀರಿನ ಐಕ್ಯ ಮೈಪುಗ ಜಾಸ್ತಿ ತೆಲುಪು ಮಲ್ಪ ಮುಡ್ಚಿ ಅದಾ ತೆಲುಪು ದೀಕ ನನ್ನ ಅವನೇನು ಸ್ಟವ್ ಕುದೀಕ ಮೀನ್ದ ಕಜಿಪ್ ಮಲ್ಪರೆ ವೈಕ್ಕಳ ಬಂಗಜ್ಜಿ ಭಾರಿ ಈಸಿ ಆಪುಂಡವು ಮಣ್ಣದ ಬಿಸಲೆಡು ಮಲ್ತಿನ ಹತ್ರ ಕಜಿಪ್ ಒಂತೆ ರುಚಿ ಬರ್ಪುಂಡು ಮಣ್ಣದ ಬಿಸಲೆನ ಮಾಡಿ ದುಂಬುದ ಒಂಜಿ ಸಂಪ್ರದಾಯ ಮಣ್ಣದ ಬಿಸಲೆಡು ಮಲ್ಪನ ಮಣ್ಣದ ಬಿಸಲೆ ಬಂಡ ಪಂಡ ನ್ಯಾಚುರಲ್ ಒಂದು ಲೆಕ್ಕ ಮಣ್ಣದ ಬಿಸಲು ಬಂಡ ನ್ಯಾಚುರಲ್ ದುಂಬದಕ್ಕಲು ಪೂರ ಮಣ್ಣದ ಬಿಸಲನೇ ಯೂಸ್ ಮಾಡ್ತಂತೇರಿ ದುಂಬು ಮರತ ಕೈಲಿತ್ತು ಇತ್ತೆ ಪೂರ ಸ್ಟೀಲ್ದ ಕೈಲ್ಬೋದು ಎಂಗಲ್ನ ಅಜ್ಜಿನ ಕುಲು ಮಾತು ದುಂಬು ಮರತ ಕೈಲಿತ್ತು ನಾನು ನೆಕ್ ಉಪ್ಪು ಆ್ಯಡ್ ಮಾಡ್ಬೇಕ ರುಚಿ ನಿಕ್ಕಲು ತೂದು ಉಪ್ಪು ಪಾಡ್ಲೆ ನೆಕ್ ಈ ಮೀನಿಗೆ ಉಪ್ಪು ತೆಗೆದು ನೋಡಿ ದಯಪಂಡ ಉಪ್ಪು ಹೋಯ್ತು ನೋಡು ಆ ಚಪ್ಪೆ ಮೀನವು ಎಸ್ ನೀರುಳ್ಳಿ ಉಪ್ಪು ಪಾಡ್ದು ದಿಕ್ಕೆಲು ದೀಂಡು ನಾನು ಒಂದು ಕೊದ್ದಿದ್ದು ಬಂದಾಗ ಮೀನನ್ನು ಬುಡ್ಕ ವಾ ಮೀನಿಗೆ ಮಂಡೆಡು ಕಲ್ಲುಂಡ ಅವೇ ಕಲ್ಲೂರು ದುಂಬುದಕ್ಕಲು ಪನೊಂತೇರು ಮಂಡೆಡು ಕಲ್ಲುಂಡು ಅಂಚಾದವಿನ ಕಲ್ಲೂರು ಪನ್ಪೇರಂದು ದಾದನ ಓ ನಮ್ಮದ ಕಲ್ಲುಂಡ ಗೊತ್ತುಜ್ಜಿ ಒಟ್ಟಾರೆ ಕಲ್ಲೂರು ಪುನಂದು ಎಸ್ ದೆಕ್ಕ ನನ್ನ ಬಾಯಿ ಮುಚ್ಚಳದೀಗ ಕೊದ್ದಿಬೇಕ ಮೀನು ಪಾಡ್ಕ ಎಸ್ ಮೂಲು ಅರೆಪ್ಪು ಕೊದ್ದಿಯೊಂದುಂಡು ಅರೆಪ್ಪನ್ನು ಸರಿ ಕೊದ್ಯಲಿ 100% ಕೊದ್ಯಲಿ ದಯಪಂಡ ಮೀನು ಪಾಡಿ ಬೊಕ್ಕ 5 ನಿಮಿಷೋಡು ಮೀನು ಬೇಯ್ಪುಡವು ಅದಕ್ಕೋಸ್ಕರ ಬೊಕ್ಕ ಅರೆಪ್ಪು ಕೊದ್ದರೆ ಟೈಮ್ ತಿಕ್ಕುಜಿ 5 ನಿಮಿಷೋಡು ಮೀನು ಬೇಯ್ಪುಡು ಮೀನು ಬಜಿ ಕೆಳುಕು ಮೀನು ನಮ್ಮಂತ ಮೀನು ಪಾಡ್ದ ನೆಕ್ಕು ಅರೆಪ್ಪು ಕೊದ್ದಿದ್ದನು ಒಂಜೊಂಜೆ ಮೀನನ್ನು ಬುಡ್ಕ ಮೀನೊಂದು ಇಪ್ಪಡು ಎಸ್ ನಮ್ಮ ಪೂರ ಮೀನಿನ ಬುಡಿಯ ನಾನು ಒಂದು 5 ನಿಮಿಷೋಡು ಕೊದ್ದುಂಡು ಕೊದ್ದಿ ಬೊಕ್ಕ ಜಾರದಿ ಓಡು ಇಜಿನ ಮೀನು ಪೊಡಿ ಹಾಕು ಎಸ್ ಮೂಲು ಲಾಯ್ಗೆ ಕೊದ್ದಿಡು ನಾನು ಅವನೇನು ಸ್ಟವ್ ಬಂದ್ ಮಲ್ಪುಗ
ಐದು ಬಕ್ಕ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ನೆಕ್ ಆ್ಯಡ್ ಮಾಡ್ಪುಗ ಖಾಲಿ ಪರಿಮಳ ಬರತಕ್ಕ ಮಾತ್ರ ಹೇ ಕಲ್ಲರಿದ ಗಸಿ ರೆಡಿ ಆತಂಡು ಮೂಲು ಉರ್ಪೇಲು ನುಪ್ಪದೊಟ್ಟಿಗೂ ಆತು ಶೋಕ ಆಪುಂಡು ಫ್ರೆಂಡ್ಸ್ ನಿಕುಲ್ಲ నేను ಟ್ರೈ ಮಲ್ಪಲೆ ಇಲ್ಲಾಡು ನಿಕಲ್ನ ರಿಲೇಟಿವ್ಸ್ ನಕ್ಲಿಗೆ ನಿಕಲ್ನ ಫ್ರೆಂಡ್ಸ್ ನಕ್ಲಿಗೆ ತಿನ್ಪಾಲೆ ಅಂಚನೆ ಎಂಕಲ್ನ ಈ ಒಂಜಿ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ವೆರಿ ಮಚ್.